ಫೋಟೋಗ್ರಾಫರ್ ಓಲಿ ಇಂಚಿನ ಅವಸ್ಥೆ ಸ್ಟಾರ್ಟ್ ಇಂಚಿನ ಮುಕ್ಕಾಲು ಗಂಟೆ ವೇಟ್ ಮಾಡ್ತೊಂದು ಒರ್ಮೆ ಕಾಲೇಗತ್ತ ಅದು ಮೇರೆ ಫಿಲ್ಮ್ದ ಆಕ್ಟಿಂಗ್ ಉಂಡಿ ಮೀತಾರ ಇರು ಮೀತಾರ ನಮ್ಮ ದೂರ ಕೊಟ್ಟದೆ मेरा फोटो देत्र मत सूपर मेरा फुल ग्लैमर आदुल्ले सैड भया पकड़े अड्ड बरोची ಇದು ಸ್ಟಾರ್ಟ್ ಮಾಡ್ಬೋದು ಫೋಟೋ ಗೆಪ್ಪು ನಡೆದು ಒಂಜಿ ನೆನಪಿದಿಲ್ಲ ಏನು ಈ ಪಿಕ್ಚರ್ ದ ಪ್ರೊಡ್ಯೂಸರ್ ಉಳ್ಳರತಿ ಆರ್ ಬಾರಿ ಟಾಪ್ ಕಾಸುದಾರ ಆರ್ ಪೋಯರಿಂದ ಲೆಕ್ಕ ಆರ್ ನನ್ನ ಹೈಲೈಟ್ ಫುಲ್ ಮಿತ್ ಹೋಪೆ ಆರೆಕ್ ಅಟ್ ಲೀಸ್ಟ್ ಒಂಜಿ 20 25 ಪೋಸ್ಡ್ ಫೋಟೋಗ್ರಾಫ್ ಬೋಡು ಫುಲ್ ಅವು ಆರು ಪಾಸ್ ಮಲ್ಜರ್ ಅನ್ನ ಕೂಡ ಎಂಗಲ್ಲ ಒಂಜಿ ವಾರ ಡಿಲೇ ಆಪುಂಡು ನಾನು ಒಂದು ಸ್ಯಾಂಪಲ್ ತೆತ್ತೋಚ್ ಪಾತುಲೆ ಒಂದು ನಿಮಿಷ ಓಕೆ ಈರ್ ಬರಿಕುಂತ್ಲೆ ಸಾವು ಈ ರಾತ ಫಿಲ್ಮ್ ಉಡು ಅತ ಆರ ಬಕ ಹಲೋ ಒಂತ ರೈಟ್ ಫೇಸ್ ರೈಟ್ ಓಕೆ ಆನ್ ಲೆಫ್ಟ್ ಹಾ ಓಕೆ ಹೇ నేను ఇంత వైద్యం తులే తులే కంప్లీట్ షాక్ వైజా ఎంచినే కన్ను తోజునే రేగు గ్లాస్ కెప్లే ఓ క్యాప్ दी थी नहीं సారీ ಒಂಚೂರು ಮಿಸ್ ಆಯ್ ಒಂಜಿ ದಯ ಮಾರ ಎಂಚಿನ ಶಕ್ಕಿ ಅಂಜಿ ಎಂಚಿನ ಜನನ್ ಕಡಪುಡಿ ಒಟ್ಟಾಚ್ ಮಾತ್ರ ಒಂದು ಪೇರ್ ಗೊತ್ತಾನತ ಮರ್ಲೆ ಲೆಕ್ಕ ಮಲ್ತೊಂದು ಅದೇ ಇತ್ತ ಫೋಸ್ ಕೊರ್ಲೆ ಅತೆ ಗೊತ್ತುಂಡಾ ಈ ಕಾಡು ಮನುಷ್ಯನಲ್ಕ ತೋಜುವ ಮಾರ ಚತ್ತನ್ನ ಫೋಟೋ ದೆಪ್ಪರ ಆಯನ ತಾಯ ಕಾಡು ಮನುಷ್ಯ ಲೆಕ್ಕ ಪಡ ಪುಣತ್ತ ಲೆಕ್ಕ ಪಡ ಅವು ನಂಗೆ ಅಗತ್ಯ ನಂಗೆ ಕಿತ್ತು ಬೋಡ ಇನ್ನು ಮೆರ್ನತೆ ಅಂದಣ್ಣ ಒಂಜಿ ಫೋಟೋ ಗೆಪ್ಪರ ಇರ್ನ ಕ್ಯಾಪ್ ಗೆಪ್ಪರ ಇರಂಗ್ ನೆನಪಿಜ್ಜಿ ಎಂಕ ಕ್ಯಾಪ್ ದೇತ ದಾಂಡ್ ನನ್ನ ದಾಯ ಟೆನ್ಷನ್ ಕೊಡ್ಪಾರು ಓಕೆ ಫೋಟೋ ಕಾಣೆ ಮಾರ್ನಿಂಗ್ ದೆಪ್ಪನಗ ಓಕೆ ನಿಕ್ಲ ಒಟ್ಟಿಗೆ ದೆಪ್ಪ ಆತ ಆರ್ನ ಸಾರಿ ಇದಕ್ಕ ಅರ್ಬುದಾನೆ ಮಾರೆ ಇಲ್ಲ ಅಲ್ಲ ಜನ ಉಪ್ಪುನಾಗಲ್ಲ ಹಲೋ ಪ್ಲೀಸ್ ಸ್ಮೈಲ್ ಹೇರ್ ಸ್ವಲ್ಪ ಬ್ಯಾಕ್ ಕಂಪ್ಲೀಟ್ ಫೋಸ್ ಟರ್ನ್ ಫೇಸ್ ಇಂಚ್ ಓಕೆ ಅವೆಂಜಿನ ಮುಲ್ಪ ಕಪ್ಪು ತೋಜುನು ಪಂತುಲೆ ಕಪ್ಪು ಇರ್ಮುಟ್ಟಚ್ಚಿ ಇರ್ನ ಬಿರೆಲ್ ಬರ್ಪುಂಡು ಬಿರೆಲ್ ಓಡು ಓ ಒಂಚೂರು ಉಂಟುವಣ ಹೆಂಗೋ ತೋಜುನು ಗೊತ್ತಣ್ಣ ಅಸಿಸ್ಟೆಂಟ್ ಲೆಕ್ಕ ಪೋಡು ನಾ ಇದ್ದ ಮಗ ಕರೆಕ್ಟ್ ಆಯ್ತು ಆ ಡೋಸ್ ದಮ್ಮಿ ತೆಂಗಿನ ಉಂಡು ತುಲೆ ಅಣ್ಣ ಇಂಚ್ ಮೇಲೆ ಈ ಮೇಕ್ ಮೇಲೆ ಹೊಡೆದ ಡಿಸ್ಟರ್ಬೆನ್ಸ್ ಬೇರೆ ಬಲ್ಲಿ ಆಪಳ ಡೈರೆಕ್ಟರ್ ಮಣ್ಣು ಬರುನು ಅಂಚಿನ ಡೈರೆಕ್ಟರ್ ಸುಮಾರು ತೂತು ಬರಿ ಬಲ್ಲಿ ಎಂಕಲ ಫೋಟೋ ತೇತಿ ಬಕ್ಕ ಫೋಟೋ ತೂಯಿ ಬಕ್ಕ ಚಾಯ್ಸ್ ಮಾಡ್ಕೊಂಡು ಗೊತ್ತಾಣತೆ ಖಾಲಿ ಡೈರೆಕ್ಟರ್ ಮಾತ್ರ ಕ್ಯಾಮ್ರಾಮ್ಯಾನ್ಗಳು ಆತ ಇಂದುಂಡು ಗೊತ್ತಾಣತೆ ಬಾಪೆಲ್ ಮುಸುಂಟು ಮತ್ತೆ ಪತ್ತೊಂದು ಕಾಂಡೆ ಓಕೆ ಸ್ಮೈಲ್ ಆ ಡೋಸ್ ಮಿತ್ತದಾತ ಉಂಡತ ಒಂದು ನಿಮಿಷ ಓ ಈ ಸುರುಟು ಬ್ಯಾಟ್ರಿ ಚಾರ್ಜ್ ಮಲ್ಪರ ಕಲ್ಪು ಐದು ಬಕ್ಕ ಅಸಿಸ್ಟೆಂಟ್ ವರ್ಕ್ ಮಾಡ್ತಾನೆ ಅವ್ ನೇನು ಪತನು ಪೂರಾ ಬಕ್ಕ ಇಂಚೊಲ್ಲ ಅದೇ ಸೂಪರ್ ಓಕೆ ಓಯ್ ಈರ್ನ ಬೇಲೆ ಖಾಲಿ ಫೋಟೋ ಗೆಪ್ಪುನ ಓಕೆ ಯಾನ್ ಮ್ಯಾನೇಜ್ ಮಲ್ಪೆ ಏನ್ ಅಲ್ಪಡು ಎಂಚ ಕುಜಲ್ ಎಂಚ ಪಾಡು ಯಾನ್ ಪಾಡು ಫೋಟೋ ಸಹಿತ ಪಾಡು ಇಂಚುಗೋರು ಕ್ಯಾಮರಾ ಎಂಚಿನಲ್ಲ ಮಲ್ಪಾಡು ಒಂಚಿನ ಜನ ಇಂಗಿನ ಬಾಡಿಗೆ ಬಂಗಾರ ಕಣ್ಣೈತಿನ ಮುಟ್ರ ಬಿಡು ವಿಚಾರ ಮಾರೇ ಮುಟ್ರ ಬಂಡ ಈರ್ನ ಬೇಲೆ ಈರ್ ಮಲ್ಪೊಡಿಯೇ ಏನ್ ಬೇಲೆ ಮಲ್ತೊಂದುಲೆ ಹೋಗ್ಬಾಡು ಹಾ ಓಕೆ ಆ ನೋಸ್ ದಮಿತ ಕಜಾವ್ ದೇತ್ತಾರ ಆಲಿದೆ ಪುನಃ ವ್ಯಾಯಾಮ ಮಾಡ್ಬುಜ ಇಂಜೋಲೆ ಇಡಬಲೆ ಓಕೆ ಇಂಚ ಸೊಂಟು ಹಾಂ ಫೇಸ್ ಒಂತ ಅಂಚಿ ಕೈ ಒಂತ ಇಂಚಿ ಕಾರು ಅಂತ ತಿರ್ತೇವೆ ಇಂಚು ದುಮ್ಮದಿಲ್ಲ ಇಂಚದಿಲ್ಲ ವೇಟ ಒಂಜ ಈದ ಪಡು ಇದ್ದೀನಿ ಅಂದ ಪಡು ಡೈರೆಕ್ಟ್ರ್ ಬಂತು ಓ ತಿಗಾಳ ಕಟ್ಟದ ಡೈರೆಕ್ಟ್ರಿ ಓ ಕಡೆ ದಿನ ಆ ಸಾರಿ ಒಂಚೂರು ಇಂಚು ಮಲ್ಪಲೆ ಸಾರಿ ಕಂಪ್ಲೀಟ್ ಬಾಡಿ ತೋಚಾಡು ಮೈಂಡ್ ಯುವರ್ ಲ್ಯಾಂಗ್ವೇಜ್ ಸ್ಟ್ರಕ್ಚರ್ ಬಾಡಿ ಬಂಡ ಈರ್ ಬಂಡ್ಲಾಗ್ತಾವ ಹಾಂ ಕರೆಕ್ಟ್ ಓಕೆ ಸ್ಮೈಲ್ ಲುಕ್ ಹ್ಯಾಂಡ್ ಹ್ಯಾಪ್ ಸೂಪರ್ ಬೈತು ಬೆಸ್ಟ್ ಒಂದು ಮಿನಿಟ್ ಅಂಚಿದ ತೋಜಾಲೆ ಅಂಚಿದ ಫಸ್ಟ್ ಮತ್ತೆ ಈ ಮೇತ ಸುರು ತೂ ಅಲ್ಲಿ ಕಾಂಚಿದೆ ಅಂತ ಪೋಲಿ ಜೋಯ್ ಪುಂದಾನೆ ಆಮೇಲೆ yes this is good yeah okay yes ಒಂದು ಮಿನಿಟ್ ಒಂದು ಫೋನ್ ಉಂಟು ಒಂದು ಮಿನಿಟ್ ಹಲೋ ಹಾ ಓ ಯಾನ್ ಸುರು ಬೆತ್ತೋನ ನೀನು ಪತ್ತೋ
ಆಜನ ಪೋಂಡು ಮಾರಿ ಆಜನ ಪೋಯರ್ನಿ ಕಾತಂತ ದಾದಿ ದಾದಾ ದಾದಾ ಲಾಸ್ಟ್ ವಾರ್ನಿಂಗ್ ಮುಟ್ರ ಬಲ್ಲಿ ಏನ್ ಸಾರಿ ಮುಟ್ಟಿನ ಇದೆಲ್ಲ ಆಗಿನ ಹಲೋ ಬೊಕ್ಕ ಮಲ್ಪ मैंने फोटो नहीं बोर्ड चित्र में दरिद्र बत्ती नहीं बोलते भाई देना साहब मैं मॉडलिंग कर्म में देखो कहते नंदन जाता इधे मात्र कंडा बटे दूर दिगेपोडु दूर देतेंदा ಐಟ್ ಫ್ಲಾಶ್ ಉಂಡತಾ ಜೂಮ್ ಬಾಬು ಜೂಮ್ ಅವನೇ ಜಸ್ಟ್ ಮಲ್ಪೊಲಿ ಆತ್ನೆಟ ಪೋಡ್ ಬಂದದಿಚ್ಚಿ ಓಕೆ ಇದೊಂಚೂರು ಮನ್ಪಂದ ಕೊಡ್ಲಿ ಮೇರೆ ಬೇಲೆ ಮಲ್ಪರ ಬಿಡ್ಲಿ ಗೊತ್ತಾಂಡತೆ ಜೂಮ್ ಅತ್ತಂಡ ಎಂದು ಎಂಗ್ಲೆ ಗೊತ್ತುಂಟು ಒಕ್ಕಾಡೆ ಜನ ಆತು ಕೆಲವರಿಗೆ ಸ್ಮೈಲ್ ಗೊತ್ತಾಗ ಎಂಕ್ಲೈಕ್ ಕಣ್ಣು ಹಾಕೊಂಡಾರಪ್ಪ ಸ್ಮೈಲ್ ತೋರ್ತೀರಿ ಅಲ್ಲೇ ಇದು ಕರೆಕ್ಟ್ ಬರ್ತಾನೆ ಅವು ಕಾರ್ದ ಪಡತ್ತಾ ಕಾರ್ದ ಹೂಕರ್ ತಿರ್ತದ ಕಾರ್ ಅವು ಪಿರೋದಗಾರ ಹತ್ತಪ್ಪ ಮೇರ್ನ ಕಾರ್ ಒರಿಜಿನಲ್ ಕಾರ್ ಬಾಡತ್ತ ಖಾಲಿ ಕಾರ್ದ ಒಂದು ತೀಪೆ ಈ ರೈಕ್ ಪಕ್ಕ ಫ್ರೇಮ್ ಪಾಡ್ಪದ್ದಿಲ್ಲ ಕಾರ್ ಕರೆಕ್ಟ್ ಬೈದಿನಿ ನೀವು ಹೀರೋ ಹೈಟ್ ಏತುಲ್ಲೆ ಸಾಧಾರಣ ಹೀರೋ ಒಂಜಿ ಓಕೆ ಈತುಂಡು ಏರಿ ಯಾನ್ ಹಿರೇ ನೆತ್ತಿಗೆ ನೆತ್ತ ಹೀರೋ ಹೈಟ್ ಏತುಲ್ಲೆ ಈತೆ ಎನ್ನಾತೆ ಈತುಲ್ಲೆ ತುಕ ಒಂಜಿ ಫೋಟೋ ಗೆತ್ತುಲೆ ಪಿಕ್ಚರ್ ಫ್ಲಾಪ್ ಏಯ್ ಎಂಕಲ್ ಒಂಜಿ ಫೋಟೋ ಗೆತ್ತುಲೆ ಒಟ್ಟು ಓಕೆ ಎಂಕ ತಾನೆ ಕಾಸು ಕೊರ್ಪುಂಡು ಏರ್ನಳ ಪಟೆ ಪುಣತ್ತ ಪಟ್ಟದೆ ಪುಣಿಗೆ ಬಗ್ಗೆ ಇರ್ನೊಂಜಿ ಮಲ್ಲ ಬಂಜಿ ಉಲಾಯ್ ಮಲ್ಪಲೆ ಬಂಜಿ ಅರ್ನತ್ತಿ ಇರ್ನ ಬಂಜಿ ಉಲಾಯ್ ಮಲ್ಪಲೆ ಸ್ಟ್ರೈಟ್ ಇಂಚ ಒಂದು ಫ್ಲಾಟ್ ಬರೋಡೆ ಅಪ್ಪಳ ಒಂದು ಇರಗೆ ಹೀರೋ ಹತ್ತು ಇರೇ ವಿಲನ್ಲ ಕೊರೆ ಓಕೆ ಒಂಜಿ ಮಿನಿಟ್ ಓಕೆ ದಮ್ ಕಡೆ ಸೈಪರಿ ಬೇಗ ಗೆಪ್ಲೆ ಫ್ಲಾಶ್ ಓಕೆ ಸೂಪರ್ ಮಚ್ ಇರಿಂಚ್ ಫಲ್ ಥ್ಯಾಂಕ್ ಯು ಆ ಪಂಜೋನ ಆತದೆತ್ತನ ಐಕೊಂದು ಸೆಕೆಂಡ್ ಕೊರ್ರೆ ಸನ್ನಿ ನನ್ನ ಮೇರ್ನ ಎಂಜ ನೆಕ್ಕದ ಅತ್ ಒಂಜಿ ಒಂದು ನೆಕ್ಕದ ಬೊಕ್ಕ ಇಂಚಿನ ಗೊತ್ತುಂಡ ಇಂಚ ಒಂಚೂರು ಡ್ಯಾನ್ಸ್ದ ಅವು ಪ್ರೊಡ್ಯೂಸರ್ಗೆ 24 ಟೈಪ್ ಬೋರ್ಡ್ ಬಂಡೆ ಸೊ ಒಂಜಿ 6 ಹಂಚಿ ಪಿರ ಗಾಡಿ ಇಡ್ ತೂದು ಒಂಜಿ ಬ್ಯಾಕ್ ಸೈಡ್ ರೊಮ್ಯಾಂಟಿಕ್ ಆದ ಇರ ಫುಲ್ ಬೇರಿ ಮಾತ್ರ ಈತ್ಯಾವ್ ಮಾರ್ನಿಂಗ್ ಬೇರಿ ಇಪದ ಕೊಪ್ಪಾಡು ಈತ್ಯಾವ್ ಮಾರ್ನಿಂಗ್ ಬರೋಡು ಕೆಕ್ಕಿಲ ಒಂದು ತಿರ್ಗಾರ ಬರಲೆ ಆ ಕೆಕ್ಕಿಲ್ ಒಂಚೂರು ಅಂಚಿಯಾ ಅತ್ತ ಕೆಕ್ಕಿಲ ಈ ಮೇಕ್ ಬರೋಡು ಬೇರೆ ಈ ಮೇಕ್ ಪೋಡು ಜುವ ಫುಲ್ ಆ ಮೇಕ್ ಓಕೆ ಫುಲ್ ತಿರ್ಗಾಡು ಆ ಕೆಕ್ಕಲ್ ನಿಂಚ ತಿರ್ಗಾಲೆ ಈ ಬಾಯ್ ಅಂಚು ಮರೆ ಆ ಜನ ಕಣ್ಣು ಬಾಯ್ ಬಿಡ್ದು ತೂಪುನಿಗೆ ಇಂಚಿನೆ ಈರದ ಫೋಟೋಗ್ರಾಫರ್ ಅಸಿಸ್ಟೆಂಟ್ ಮರೆ ಇರ ಅಂಚಪುರ ಮನ್ಪರ್ ಪೋಚಿ ಬೊಕ್ಕ ಇಂಚಿನ ಐಕೆ ತೂಪುಂಡವು ಅಯ್ಯೋ ತೂವಾಡು ಹಾಗೆ ದಾದ ನಿಂತ ಒಂದು ಚಾನ್ಸ್ ತೆಗ್ದನು ತೂವಾಡು ಇರಾನ್ ಆತ ಚೀಪ್ ಆತು ತೂಪುಣ ಪಡ್ಚಿದೆ ಬಂಡ ಆಯ್ ಒಳ್ಳ ಆ್ಯಂಗಲ್ ತತ್ತಂಡಾರಪ್ಪ ಪನ್ಪೆ ಅಂಚಾತು ತೂಪುಣೆ ಗೊತ್ತಾನೆ ಅಂಚ ಅರ್ಬುಡು ತೂಪುಣ ಎತ್ತೆ ಅರ್ಬುಡು ತೂಪುಣ ಇಡೇ ಅರ್ಪೇಣ ಅವಳೆ ಸೈಪಿಜೇನ ಸರಿ ಅದೇ ಒಂದು ಲೈಟ್ ಆಗಿ ಅಲ್ಲ ನಾನು ಒಂದು ನಿಮಿಷ ಓಯ್ ಬರಿಕುಂಟ್ಲೆ ಬೇರೆ ಬರ್ಚಿ ಜೆತ್ತದ ಗೆಪ್ಪುನ ಬರ್ಚಿ ಈ ಗಾಡಿದ ಮಿತ್ತು ಬೋರ್ಡ್ ಅವ್ನು ಕುಲ್ಲದ ಗೆಪ್ಪುಲೆ ಅವ್ಳು ಜೆತ್ತದ ಗೆಪ್ಪುನ ಬರ್ಚಿ ಈಗೆಂತ ಫೋಟೋ ಮುಡ್ಚಿತ್ತನ ಬೇ ದರಿದ್ರ ಬತ್ತೀನಿ ಮಾರ್ಯ ನನ್ನ ತೆಂಜ ಸನ್ ಬರ್ರ ಸ್ಟಾರ್ಟ್ ಆನ್ ಮೇರೆ ಒಂಚೂರು ಅವಳು ಅಂತಲೇ ಒಂಚೂರು ಮೂವ್ ಆಪಿಲ್ಲ ಕೌಂಟ್ಲಿ ಮೂವ್ ಆಪಿಲ್ಲ ದುಂಬರಚ್ಚಿ ಅಲ್ಪರ್ದೆ ಖಾಲಿ ಆಕ್ಷನ್ ಮಾತ್ರ ಸ್ಲೋ ಫೋಟೋ ಇದೆ ಪುನಃ ಫಾಸ್ಟ್ ಮೆಲ್ಲ ಪತನ್ ಮೇ ನಾನು ಓಕೆ ಇಂಚ ಮಲ್ತನ ಆಪುಜಿ ಬೇರೆ ಐಕೆ ಮೊಕಲ್ನ ಪ್ರಾಬ್ಲಮ್ ಎಂಚಿನ ಬಂಡ ಒಂಜಿ ಅಕಲ್ನ ಟೈಮ್ಗೆ ಬೋಡು ಬೊಕ್ಕ ಒಂಜಿ ಎತ್ತಿ ಶೂಟದ ಟೈಮ್ ಬೋಡು ನಡುಟು ಒಂಜಿ ಫೋನ್ ಬರ್ಪಿನಿ ಎತ್ತು ಅಯ್ಯೋ ದೇವರೇ ಮೊಕಲೇನು ಸಾಂಗ್ ನೇನು ಇದೇ ಮಾತ್ರ ಕಾಣಿದ್ದೀನಿ ಬೇತಿಕ್ ಮತ್ತೆ ಕೊಣೋತಾರೆ ಮತ್ತೆ ಫೋಟೋ ಶೂಟ್ ಲೆಸನ್ ಬೋಡತ್ತೆ ಫಿಲ್ಮದ ಆಫರ್ ಬಂದಾಗ ನಮ್ಮನ್ನ ದಿನ ಬೋಡತ್ತೆ ಹಲೋ ಪೊಂಜನ ಫಿಗರ್ ಮಾತ್ರ ಸೂಪರ್ ಫಿಲ್ಮಿಗೆ ಬಂತಿಲ್ಲ ಹೂವಾಂಡಲ ಅಂದು
ಈ ಇಂಚಿನ ಮಾಡೆಲ್ ನಕಲ್ ಏನು ಕಾಣತದುಂಡತೆ ನೀವು ಫೋಟೋ ಶೂಟ್ ಮಲ್ಪನು ವಿಡಿಯೋ ಶೂಟ್ ಮಲ್ಪನು ಒಂದು ಸುಲಭದ ವಿಷಯ ಆಯ್ತು ನರಕ ಬತ್ತಿನಟ್ ಅತ್ತಿ ಅಂಚಿಡ್ದು ಅಕಲ್ ಡೈಜೆಸ್ಟ್ ಮಲ್ಪಡು ಇಂಚಿಡ್ದು ನಿಕ್ಲೆ ಡೈಜೆಸ್ಟ್ ಮಾಡ್ಬೋದು ಈ ಫೋಟೋದ ಆಲ್ಬಮ್ ಮದ್ಮೆ ಆದ್ ಅಕಲ್ನ ಜೋಕುಲು 10ನೇ ಕ್ಲಾಸ್ ಹೋನಾಗ ಇರ್ನ ಆಲ್ಬಮ್ ರೆಡಿ ಆಪನತ್ ಅಕಲ ಕಾಸಲ ರೆಡಿ ಆಪನ ಅಪಗನಿ ಆತನೆ ಅಕಲ ಕಾಸ್ತಿಕು ಜನ್ನ ಇರ್ ದಾದ ಪನ್ಪ ಎಂಚಿನ ಪಾತಿರ್ನಿ ಸರ್ ಅಂಜತ್ತಾವ್ ನಿಕುಲ್ ఏ పండల టైముడు ఆల్బమ్ కొర్తిన ఉండన్న మద్మేద టైముడు కొర్నేత కాసు కొర్తిన ఉండన్న మేరే ఇర్న పుదరించిన వండర్ కైలాష్ ಐಕೆ ಲಾಶದ ಫೋಟೋ ಟು ಬಾರಿ ಓಕೆ ಅప్పుడు అయితే ಈ ಒಂಜಿ ಮೊಬೈಲ್ ಫೋನ್ ಬತ್ತಿ ಬೊಕ್ಕ ಹೊಸತ್ತು ಕೆಲವೇರು ಈ ಐಫೋನುಡೆ ಪಿಕ್ಚರ್ ಶೂಟಿಂಗ್ ಮಲ್ಪೇರು ಅವು ಬುಡ್ಕ ಈ ಮೊಬೈಲ್ ಬತ್ತಿ ಬೊಕ್ಕ ನಿಕಲ್ನ ಬಿಸ್ನೆಸ್ ದಾಲ ದಕ್ಕೆ ಬೈದಿನ ಕಾಲೇಜಿ ಎಪ್ಪಲು ಮುಸುಮ್ಮಿ ಬತ್ತ ಬೈದಿನತೆ ಐದು ಬಕ್ಕನೆ ಉಪದ್ರ ಸ್ಟಾರ್ಟ್ ಆಯ್ತು ತಗೊಂಡು ಎಂಕ್ಲು ಮದ್ಮೆದ ನೆಟ್ ಮಂತಪಡು ಅಂತ ಒಂದು ಎಂಕ್ಲು ಮದ್ಮೆದ ಅಕ್ಲು ಫೋಟೋ ತೆತ್ತೊಂದು ಪೋ ಆತ ಬರ್ತನಕ ಮದ್ಮೆಗೆ ವಿಶ್ಮಾಲ್ ಪೇರ ಬೈದಿನಿ ಆಯನ ಮೊಬೈಲ್ ಎಪ್ಪಲ್ ಎಂಡ ಕೊಡ್ದು ಬನ್ಪೆ ಒಂಜಿ ಫೋಟೋ ತೆಪ್ಪಲೆ ಯಾಂದೆ ಪೂಜೆ ಚಕ್ ಯಾಂದೆ ಪೂಜಿ ನಮ್ಮ ನೆತ್ತ ಒಂಜಿ ಇಂದು ಇಂಚಿನೆ ಅವು ಇಂಚಿನ ಮೊಬೈಲ್ ಅಂಚಾದ ಎಂಕ್ಲೆಗ್ ಕ್ಯಾಮರೋಡ್ ಬತ್ತಿಲೆಕ್ಕ ಮೊಬೈಲ್ ಬರ್ಪುಜಿ ಮೊಬೈಲ್ ಏತ್ತೇ ಬರ ಮೊಬೈಲ್ ಗೆತ್ತು ಗೊತ್ತುಜಿ ಗೊತ್ತುಂಡು ನನಗೆ ಗೊತ್ತುಂಡು ಅಲ್ಲಿ ಎಪ್ಪುಣೆ ಅಜ್ಜಿ ದಾಯ ನಮ್ಮ ತೆತ್ತದ ಕೊರಡೆ ನಮ್ಮನ್ನು ಬೇಲೆ ಇಲ್ಲ ಇದ್ದೀನಿ ಮದ್ಮೆದ ಪಾರ್ಟಿ ಅತಿ ಒಮ್ಮೆ ಅತ್ತಿತ್ತೆ ಮದ್ಮೆ ಪೋಡು ವಾ ಫಂಕ್ಷನ್ ಪೋಡು ಇತ್ತಿನ ಮಾತಕುಲ್ಲ ಫೋಟೋಗ್ರಾಫರ್ ಬಂದ ಇತ್ತೆ ಈ ಮೊಬೈಲ್ ಹಿಂಗಿದಿನತೆ ದುಂಬ ಒಂಜಿ ಸ್ಟುಡಿಯೋದಾಗ ಐತೆ ಗೌರವ ಇತ್ತು ಒಂಜಿ ಮದ್ಮೆಗಂದ ಆಯನ ಪೋದು ಬುಕ್ ಮಾಡ್ಬೋದು ಆಯನ ಸ್ಟುಡಿಯೋ ಪೋದು ಕಾತುಕುಲ್ಲೋಡು ಆರು ಬತ್ತೇರಿ ಇತ್ತೆ ಅರ್ಪೇರಿ ಅರ್ಧ ಗಂಟೆ ಅರ್ಪೇರಿ 4 ಗಂಟೆ ಅರ್ಪೇರಿ ಅದು ಕಾತುಕುಲ್ಲ ಕಾತುಕುತ್ತು ಆತು ಪೊರ್ತು ನಮಕ್ ಮದ್ಮೆ ದುಂಪು ಬೋದ್ಲ ರೆಸ್ಪೆಕ್ಟ್ ಫೋಟೋಗ್ರಾಫರ್ ಬತ್ತೀರಿ ಲಕ್ಕದಂತ ಇತ್ತೆ ಓಲ್ಡು ಇತ್ತೆ ಫೋಟೋಗ್ರಾಫರ್ ನಕಲ್ ಕೆಲವು ಸಾರಿ ಫೋಟೋಗ್ರಾಫರ್ ನಕಲ್ ಮಲ್ಪುಡ ಅಂಚೇನಿ ಮದ್ಮೆ ದುಂಪು ಫೋಟೋ ತೊಂದುಲ್ಲ ಇರ್ತಿ ಒಂಜಿ ಜನ ಮದ್ಮೆಗೆ ಎದುರು ಕುಲ್ದಿನಕ್ಲೆ ಮದ್ಮೆ ತುಯ್ಯಾರಜ್ಜಿ ಮುಕ್ಕೂಲೆ ಫುಲ್ಲು ಕ್ಯಾಮರಾ ದಾಕಲ್ಲ ಈ ಫೋಟೋಗ್ರಾಫರ್ ನಕಲ್ಲ ಮುಕ್ಕುಲೆ ಉಂಟು ಇಡೀ ಮದ್ಮೆ ಫಂಕ್ಷನ್ ಹಾಲ್ ಮಲ್ಪುನಿ ಈ ಫೋಟೋಗ್ರಾಫರ್ ನಕಲಿಂದ ಹತ್ತು ಅಕಲು ಫೋಟೋ ಕ್ಲೀನ್ ಬತ್ತಿನ ಪಕ್ಕ ಕಾಸು ಕೊರ್ಪಿಜಿರಿಂದ ಆ ಪೋಡಿಗೇಡು ಮುಕ್ಕಳು ಕ್ಲೀನ್ ದೆಪ್ಪು ನಕಲಿನ ಬೆದ ಆಂಗಲ್ ಅಂತ ಅದು ಇನ್ಸ್ಟಾಗ್ರಾಮ್ ಪುರ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಈ ಜವಾನಿಯರು ಪುಂಡುಲು ಪುರ ಎಂಚಿನ ಕಲ್ಲರು ಮಲ್ತದು ಏತು ಬೊಲ್ದು ಏತು ಪೊರ್ಲು ತೋಜುನಿ ಯಾವ ನಿಗುಲ್ ಮಲ್ತು ಕೊರ್ಬಿನ ಕ್ಯಾಮರಾ ಉಂಡತಿ ಕ್ಯಾಮರಾ ಆಯ್ತು ಪೂರ ಆಪ್ಷನ್ ಉಂಟು ಎಂಚ ಬೋರ್ಡು ನಿಜ ತು ಎರಡ ಒಂಜಿ ಪಗೆಲಕ್ಕೆ ಒಂಜಿ ಗ್ಲಾಸ್ ನೀರ್ಲ ಕೊರೆಯರೆ ನೀರ್ ಹತ್ತ ಅಕ್ಲೇನ್ ತೂಂಡ ಬಲಿಪು ಕುಲೆ ಬರ್ತನೆ ಅವಿ ಕೆಲವರು ನೋಡಿ ಮತ್ತ ಶರೀರ ಎಲ್ಲ ಸರಿ ಇಜ್ಜಿ ಫೇಸ್ ಎಲ್ಲ ಸರಿ ಇಜ್ಜಿ ಮತ್ತ ಅದೇ ಆಂಡ ಫೋಟೋ ಬಾರ್ಚಿ ಹೋಗ್ತವೆ ಅವು ನಿಕುಲ್ ಅಂಚ ಮಲ್ತು ಕೊರ್ಪಾರ ಫೋಟೋ ತೂತು ಮದ್ಮೆ ಮಗೆ ಪೋಯ್ ಅತಿ ಫೋಟೋ ತೂತು ಮದ್ಮೆ ರಲ್ಲ ಅಂಚ ನಿಕುಲ್ ಕೆಲವು ಜನ ಅಂಚ ಮಂಗೆ ಮಲ್ದಾರ್ ಅದೇ ಎಂಕಲ್ ಮಂಗೆ ಮಲ್ಪು ನೆತ್ತನ್ನ ಅಕ್ಲು ಒಂಜಿ ಆಚರಿ ಬತ್ ಪನ್ಪೇರ್ ಎಂಕಲ ಫೋಟೋ ಶೋಕ್ ಬರೋಡು ಅಪ್ಪ ಅಕ್ಕಲ್ಲಿ ಕಾಸು ಕೊರ್ಪೇರತಿ ಅಪ್ಪ ನಮ್ಮ ಸೋಕ್ ಮಂತ್ ಕೊರಚ ಈ ರೀತಿ ಕಾಸು ಕೊರ್ಪೆ ಬಂದ ಊಲ ಬೇಲೆ ಗೊತ್ತೊಂಜಾರ ಈಜಿನ ಆ ಪುಣ್ಣನ್ ಬತ್ತೊಂದು ಇರ್ ತಿರ್ಗುವಾರ ಈ ಇಂದು ಆಣತೆ ವೆಡ್ಡಿಂಗ್ ಆಣತೆ ಐಡ್ದು ಬಕ್ಕ ಪೋಸ್ಟ್ ವೆಡ್ಡಿಂಗ್ ಅಂತೂ ಅವು ಇಂಚಿನವು ಅವು ಬೇತೇನೆ ಆಯ್ನಿ ತಾಕಲ ಮುಸುಂಡ್ರು ಸಮಾಧಾನ ಅನ್ಪೇರೆ ಸಾಧಾರಣ ಮುಗ್ಲಿಗೆ 2 ಜನಕ್ಲ ಕಟ್ಟಿಬಿಟ್ಟಿ ಮದ್ಮೆದ ಮನದಾನೆ ಸ್ಟಾರ್ಟ್ ಆಗ ಮತ್ತೆ ರಾತ್ರಿನೇ ಸ್ಟಾರ್ಟ್ ಆಗ ನೇರೇ ಗೊತ್ತು ನಂಗೆ ಗೊತ್ತು ಜೊತೆ ರಾತ್ರಿದ ಫೋಟೋದ ಪೆರಿಜತೆ ರಾತ್ರಿದ ಫೋಟೋದ ನಮಗದ ಪೆರಿಜ್ ಅಂಚಾದ ಅದು ಬೊಚ್ಚಿ ಪನ್ನೆಲ್ ರಾತ್ರಿ ಇರ್ತು ಪುಲ್ಲೆ ಮುಟ್ಟ ಅಕ್ಕಲ ಫೋಟೋ ಶೂಟ್ ಮಾಡ್ತೊಂದು ಪೀರು ಆಣತಿ ಪುಲ್ಲೆ ಕಾಂಡ ಇಲ್ಲಡೆ ಪೋದು ಪೀರ ಫ್ರೆಶ್ ಆಯ್ತು ಪೀರ 8 ಗಂಟೆ ಹಾಲ್ಗೆ ಬರೋದು ಎತ್ತು ಭಂಗ ಬರ್ಪೀರಿ ಅಕ್ಕಲ ಬಗ್ಗೆ ಏರ್ಲ ಯೋಚನೆ ಮಲ್ಪಿಜೇರಿ ಭಂಗ ಬತ್ತ ಫೋಟೋಗ್ರಾಫರ್ ನಕ್ಲಿ ನಮ್ಮ ವರ್ಕ್ ಮಲ್ಪೇರಿ ನಮ್ಮನ್ನು ಪೊರ್ಲು ತೊಚ್ಪಾವಣೆ ಹಾಕಲಿ ಅವು ಮೈಂಡ್ ಇಡಿಚ್ ಐಡ್ದು ಬಕ್ಕ ಇನ್ನು ಪೆನ್ ಡ್ರೈವ್ ಪಾಡ್ದು ಕೊರಲಿ ಚಿಪ್ಪು ಪಾಡ್ದು ಕೊರಲಿ ತಿಗಲ್ದ ಕಟ್ಟೋ ಪಾಡ್ದು ಕೊರಲಿ ಬಂದು ತೈತೊಂಡೇರಿ ಆಲ್ಬಮ್ಗೆ ಏನಾಗ ಬಿಡ್ಸಿ ಬಂದ್ಪೇರಿ ನಮ್ಮ ಆಲ್ಬಮ್ ತಿಕ್ಕೊಂಡು ಐಟು ಒಂದು 2-3 ಆಪುಂಡು ಬಂದು ನಮ್ಮ ಆಚೆ ಇಡುಪ್ಪು ಕಡೆ ಕಾಣ ಅವಲೈಚಿ ಅಂಡ ಇಂದು ಕೊಣೊತ್ತಿ ಪೆನ್ ಡ್ರೈವ್ ಐತ ಕಾಸ್ಟ್ಲೈಚಿ ಎತ್ತೋ ಜನ ಕೆಲವರು ಕೊರಿಯರ ಕಾಸು ಉಪ್ಪುಂಡು ನಮ್ಮಡೆ ಪೋಯರ ಟೈಮ್ ಇಪ್ಪಂದೆ ಅಕಲ್ನ ಕಾಯಿಟ್ಟು ಅವು ಖರ್ಚಾದು ಬೊಕ್ಕ ನಮ್ಕಲ್ ಪೋನಾಗ ತೂಕ 1 ವೀಕ್ ಕಾಪಲಿ 1 ವೀಕ್ ಕೊರ್ಪೆ ಏನಿದೆ ದಿತ್ತಿದ್ದಿತ್ತೆ ಅಂಚಿನ ಹೊತ್ತು ಪ್ರಸಂಗಗಳು ಹಿಂಗೆ ಉಂಡು ನಿಜವಾದ ಬಂದ್ಬಿಡ ಕ್ಯಾಮ್ರಾ ನಮ್ಮ ಫೋಟೋಗ್ರಾಫರ್ ನಕಲಿ 3 ತಿಂಗಳು ಮಾತ್ರ ವರ್ಷದ ಬೇಲೆ ಪುಣ್ಯಕಲಿ 3 ತಿಂಗಳದ ಬೇಲೆಡು ಐಡಿ ವರ್ಷದ ಎಪ್ಪು ಪನ್ನಾಗಂಜ ನಾನು ಕ್ಯಾಮ್ರಾಮನ್ ಆತ್ತೆ ತೊಂಡು ಈತ್ತೆ ತೊಂಡೇನು ಎಂಕಲ್ನ ಬಂಗದ ಬಗ್ಗೆ ಏರ್ಲ ಪಾತಿರ್ಜೇರಿ ಪಾತಿರ್ಬೇರೆ ಇದು ಈರ್ಲ ಪಕ್ಕ ಲಾಸ್ಟ್ ಫೋಟೋ ದೇತಾಯಿ ಬಗ್ಗೆ ಈರ್ಲ ಇಂಚನೆ ಮಲ್ಪುಣತೆ ಅತ್ತೆ ಯಾನ್ ಕಾಸು ಕೊರ್ಪೆ ಅವು ಕಾಸು ಕೊರ್ಪುಣ ಎಡ್ಡೆ ಮನಸ್ಸು ಬೋಡು ಎಡ್ಡೆ ಮನಸ್ಸು ಇತ್ತಿನ ಎಂಕಲ್ಲ ಬದುಕೋ ನಿಕಲ್ಲ ಬದುಕೋ ನಿಕಲ್ ಫೋನ್ ಅಡ್ವಾನ್ಸ್ ಗೆತೋ ನೋಡಿ ಅಡ್ವಾನ್ಸ್ ಇತ್ತೆ ಈರು ಕೋಡೆ ಫೋನ್ ಮಲ್ಪುಣ ಕನೆ ಬಂದರ್ ಅಲ್ಪನೆ ಆನ್ ದ ವೇ ಕೊರ್ಪೆ ಅವಳು ಕೊರ್ಪೆ ಮೂಲ್ ಕೊರ್ಪೆ ಬತ್ತಿರ್ ಸ್ಟಾರ್ಟ್ ಮಾಡ್ವಾ 5 ನಿಮಿಷ ಮುಗಿಪೋಡು ಉಲ್ಲೇ ಮಾರ್ಯ
5 ನಿಮಿಷ 5 ನಿಮಿಷ ಮುಗಿಪೋಡಿ ಅಂಕ್ ಲೇಟ್ ಆಂಡ್ ನೀನು ಒಲ್ತು ಕಣ ದರಿಯ ಪಕ್ಕಡಿದ್ದಿಲ್ಲ ಬಲೆ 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 ಕೈ ಬೇಡವ್ರಿ ಕಿರಣ್ ತಿಕ್ಕ ಕೈ ಬೇಡವ್ರೆ ಗೊತ್ತಾಗತ್ತ ಮರ್ಲೆ ಲೆಕ್ಕ ಮಲ್ತೊಂದು ಅದೇ ಇತ್ತ ಫಸ್ಟ್ ಕೊರ್ಲೆ ಅತಿ ಗೊತ್ತುಂಡ ಇರೆ ಫೋಟೋಗೆ ಪರ ಗೊತ್ತುಂಡ ಅಯ್ಯೋ, ಗೊತ್ತುಂಡ ನಿಗ್ಲ ಗೊತ್ತುಂಡ ಎಲ್ಲ ಸರ್ವಿಸ್ ತೂನಾಗ ಕಾಡು ಮನುಷ್ಯ ನಾಲ್ಕ ತೋಜುವ ಮಾರ ಕಾಡು ಮನುಷ್ಯ ಆಯ್ ಹೊರ ಪಾಡ್ದೆ ಅವು ಬಿಡ್ಚಿತ್ತೆ ಓಯ್ ಓಯ್ ಯಾನ್ ಮಲ್ಪೆ ಈ ಇರೇಕ್ ಇರ್ನ ಬೇಲೆ ಇಂಚಿನ ಫೋಟೋಗೆ ಪುನಃ ಓಕೆ ಎಂಚಲ್ಲ ಬರಡು ಫೋಟೋ ಅಲ್ಲದು ಫೋಟೋ ಮಣ್ಣಿಂದ ಮಲ್ಲ ಗಾಡಿ ಬತ್ತನ ಪಣ್ಣು ಮರೆ ಖಾಲಿ ಅಸಿಸ್ಟೆಂಟ್ ಅಂಡಗ ಅವನು ಇಂಗ್ಲಿಷ್ ಅಡಿಕೆ ಹೊಡಕ್ಕೆ ಹೋಗ್ಯಾರ ಮುದಿಲ್ಲ ಇಂಚದಿಲ್ಲ ಬೇಟ ಬರ್ದು ಆ ಜನ ಪೋಂಡು ಮಾರಿ ಆ ಜನ ಪೋಯರ್ನೆ ಕಾತೊಂತೀನಿ ಒಂದು ಲಾಸ್ಟ್ ವಾರ್ನಿಂಗ್ ಇದೆ ಹೆಂಗೆ ಅದು ಹೆಂಗೆ ಹೆಂಗೆ ಇಂಚ ಪಾತೆರ್ನಾಗ ಪ್ರಾಂಪ್ಟ್ ಮಲ್ಪನತೆ ಅಂದ ಬಲ್ಲ ಹೆಂಗೆ ಬೆಚ್ಚಾಪುಂಡು ಬೇತೆಗಳು ಪಾತೆರ ಬಲ್ಲಿ ಅದು ಉಪ್ಪಾಡು ಹಾಗೆ ಗೊತ್ತು ಜೀರು ಡೈರೆಕ್ಟ್ ಹಾಯ್ ನೆಂತಿ ನೀರು ನಟು ಎಂದು ಅಂಚತ್ತ ಅವು ಆರು ಅವು ಒಂದು ಸ್ವಂತ ಆಗೆಲ್ಲ ಹುಷಾರಿದ್ದೀರಿ ಮಾರಿಗಳೇ ಅಂಚ ನೆರೊಂದೇ ಉಪ್ಪಡಗಲ್ಲ ನಾಲ್ಕು ದಿನ ನೆರಪನ್ನ ಸಾಯ್ತು Be like Bolar.